ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತರೆಗಳು ಸೊಲ್ಮೆಲು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿ ಪಲೆ ಎಸಲ್ ರಡ್ಡೆತ ಇನಿತಿ ಎಗ್ಗೆಗೆ ನಿಕಲಿನ ಮಾತಿರನ್ನು ಮೋಕ್ ಹಿಡಿದುಕೊಂಡೊಂದಲ್ಲಿ ಒಂಜಿ ಲೇಸಿಗೆ ಬಲದಿಂಜಾದರು ಸಿಟಾಡಲ್ ಡೆವಲಪರ್ಸ್ ಅಂಚನೆ ಕ್ಯಾಲ್ಸಿಬ್ರೇಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತೀರಿ ಅಮೃತ್ ನೋನಿ BA ಪ್ಲೈವುಡ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಕ್ಕಲಿಗೆ ಸೊಲ್ಮೆನ್ ಪನೊಂದು ಈ ಒಂಜಿ ಪಂಥೋಡು ಅಭಿನ ಮಲ್ಪನಂಚಿತ್ತಿನ ಕಲಾವಿದರನ್ನ ಮಾಮತ್ತ ಸಂಗತಿಲೇನು ತೂದು ಲತ್ತದು ತುಂಕುದು ಅಜತ್ತದು ಸಾರದು ತೀರ್ಪು ಕೊಟ್ಟು ಚಿತ್ತಿನ ಒಂಜಿ ಮಮಲ್ಲ ಜವಾಬ್ದಾರಿಕೆನ ವಹಿಸೊಂದಿನ ಚಿತ್ತಿನ ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ ರಂಚನೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟರ್ ನಮ್ಮೊಟ್ಟಿಗೂ ಭಿನ್ನಾದಿಗದ ಈ ಒಂಜಿ ಪೀಠದ ಒಟ್ಟಿಗೂ ತೀರ್ಪುಗಾರರನ್ನ ಪೀಠದ ಜವಾಬ್ದಾರಿಕೆಲ್ಲ ವಹಿಸೊಂದಲೇರು ಅಕಲಿಗೆ ನಿಕಲ ಮಾತಿರ ಪರವದ ರಡ್ಡು ಜನಕ್ಲ ಮೋಕೆದ ಸೊಲ್ಮೆದ ಒಟ್ಟಿಗೂ ಈ ಒಂಜಿ ಲೇಸಿಗೆ ಎದುಕೊನೊಂದಲ್ಲೇ ಕಲಕ್ಕೆ ಎದುಕೊನೊಂದಲ್ಲೇ ತೃಪ್ತಿ ಕಲಾವಿದರು ಕುಡ್ಲ ಸಂಗತಿ ದಾದ ಅಂದ ಬಂಡ ಯಕ್ಷಗಾನ ಬಂಪಿನವು ಈ ನೆಲತ್ತ ಉದಿತು ಬತ್ತಿನ ಚಿತ್ತಿನ ಒಂಜಿ ಮಮಲ್ಲ ಪುಗಾರ್ಥದ ಕಲಾ ಪ್ರಕಾರ ಪ್ರಪಂಚದ ಪರಿಪೂರ್ಣ ಕಲೆಟು ಒಂಜಿ ಐಟ್ಲ ಬಾರಿ ಉಂಚಿದ ಕಲೆ ಬನ್ನೊಂಜಿದ್ದು ಬಿರ್ದಾಲಿಂದ ತೊಂದೊಂದು ದ್ಯಾಪಂಡ ಆಂಗಿಕ ವಾಚಿಕ ಆಹಾರ್ಯ ಬನ್ನೊಂಚಿತ್ತಿನ ಮೂಜಿ ಸಂಗತಿಲ ಪೊರ್ಲುಡು ಬಿರಾದು ಪುನಂಚಿತ್ತಿನ ಮಡಿದು ಕೊರ್ಪಿನಂಚಿತ್ತಿನ ಒಂಜಿ ಅದ್ಭುತವೈನ ಕಲಾ ಪ್ರಕಾರ ಅವು ಯಕ್ಷಗಾನದ ಒಂಜಿ ಮಲ್ಲ ಕಲಾವಿದೆ ಸೀಕಡು ಬೂರ್ದ ಅತ್ತಂದಂಡ ಬಡಪತ್ತಿರ್ದ ಸಮಸ್ಯೆಡು ಬೂರ್ದು ಕೋಡಿ ಸೇರಿನಂಚಿತ್ತಿನ ಪೊರ್ತುಡು ಆಯನ ಕಥೆದಾದ ಪನ್ಪಿನೇನು ಮಡಿದು ಕೊರ್ರೆ ಬರ್ರೆವಲ್ಲೇರು ತೃಪ್ತಿ ಕಲಾವಿದರು ಕೊಡ್ಲ ಅಮ್ಮ ಅಮ್ಮ ನೇ ಇನ್ನ ಹೆಚ್ಚಿನೇ ಗಾಡಿ ಏ ಪಲ ತೆಮ್ಮಲ ತಂದು ಒಂಚೂರು ಮದುವೆ ಜಪ್ಲಿ ಅಮ್ಮ ಇರ ಕೇಬಿ ಫುಡಾದಿನಿ ಎತ್ತನ ಕೇಂಜೇರಿಗೆ ದಾದ ನಿನ್ನ 300 ರೂಪಾಯಿ ಬೋರ್ಡು ಕೊರ್ಲೆ 300 ರೂಪಾಯಿ ದಾನೆ ಎತ್ತಿಯರ ಕೊಡ್ತಾನ ದಾ ಈತು ಪ್ರಾಯಾತನ ತನಿಕ್ ಪೋದು ಓಲಂಡಲ ಬೆನುಂಬೆ ನಾಚಿಗೆ ಅಪ್ಪಜ ಕೇಂದ್ರ ನಿಕ್ ಕಾಸು ಬೇನೇರ ಉಂಡಿ ಎಲ್ಲ ಪೇಂಟದ ಕಾಂಟ್ರಾಕ್ಟ್ ಕೊರ್ಪೆ ಅಂತ ಪ್ರಕಾಶನ್ನೇ ತಿಕ್ಕುದು ಹ್ಯಾಂಗ ಕೊಡ್ತೀರಿ ಗೊತ್ತು ನೆಂಕ್ ನಿನ್ನ ಬೇಲೆದ ಮಾತ ಗೊತ್ತು ನೆಂಕ್ ಎಂಡ ಪಾತ್ರ ಪೌಚಿ ಪೊಕ್ಕಡಿ ಚಿಂಡಲ 300 ರೂಪಾಯಿಗೆ ಏನು ಮಲ್ಲ ಅನ್ನಂದು ಅಮ್ಮ ಎಲ್ಲ ಈಗಲ ಕಾಲೇಜಿದ ಟೂರ್ ಉಂಡಿ ಒಂಜಿ 1000 ರೂಪಾಯಿ ಕೂಡಿ ಏತು 1000 ರೂಪಾಯಿ ಒಂಜಿ ಸಾರನಾ ಮಲ್ಲ ದೊರೆ ಮಗೆ ಈ ಒಂಜಿ ಸಾರ ಕೊಟ್ಟು ಟೂರ್ಗೆ ಪೋಯರೆ ಹತ್ತುಮೆ ಮುಲ್ ಪೊಪ್ಪಗೆ ತೀರುಜಿ ಈ ನಮ್ಮನ ಪರಿಸ್ಥಿತಿ ಉಂಟು ಮಕ್ಕಳ ನೀಯನ್ನು 1000 ರೂಪಾಯಿಗೆ ಏನು ಅಂತ ನಿಕ್ಕು ಚೂರ್ಲ ಮಾನವೀಯತೆ ನಿಜಮ್ಮೆ ಅಮ್ಮ ಒಂದ್ಸಾರಿ ಎಂಕೆಲ್ಲ ಬೋರ್ಡ್ ದ್ಯಾಪಣ ಇಲ್ಲ ಕಾಲೇಜ್ ಪೂರ ಒಟ್ಟಿಗೆ ಟೂರ್ ಪೋನಾಗ ಯಾನ್ ಒರಿ ಟೂರ್ ಹೋಯ್ತೀನಿ ಎಂಚಾವಮ್ಮ ಹೆಂಗ್ ಬೇಜಾರ ಆಪುಜಿ ದಾಲ ಆಪುಜಿ ಈ ಪೋಯ್ಜಿಡ ಊರ್ ದಾಲ ಅಡಿಮೇಲೆ ಆಪುಜಿ ಎಂದ ಕರ್ಮ ಮಾರಿ ಎಂಚಿನಕ ಪುಟ್ಟದಾರ ಮೇ ನಿಕುಲು ಮಾತಾ ವಾ ಕರ್ಮಗ ಪುಟ್ಟದಾರ ನಿಕುಲು ಸೈಲ ಪದಂ ಪೋ ಮಲ್ತು ನಡಪು ಇಲ್ಲಗ ಬರ್ರೆ ಬಲ್ಲಿ ತೂಲೆ ಇದು ಜೋಕುಲಾಣ ಬರಣ ತೂಲೆ ಎಂದಾದ ಸೈಪಿನಿ ಬಲ್ಲೆ ವಾ ಇಂಚಿನ ಹಾಕಿ ನೀವು ಸಮ ಕಾಯ್ದನು ಗೊತ್ತು ನೀವು ಪೆಟ್ಟು ಬಾ ಬಾಲೆ ದಮ್ಮೆ ಮಗ ತುಲ ಒಂದ ಅಮ್ಮ ಪನ್ಪು ನೆನಕೇನು ಮಗ ಈರಿಲ್ಲದ ಮಲ್ಲ ಮಗೆ ಎತ್ತಪ್ಪ ಅಪ್ಪಗೆ ಈರ್ದಾದ ಮನ್ಪೊಡು ಇಲ್ಲನ್ ಬೆಂದದು ಪೊರ್ಲುಡು ಇಲ್ಲ ಸಾಂಗ್ ಕೊಡತ್ತ ಅಂಚಿನ ಈ ಇಂಚ ಮಲ್ತಡ ಯಾಂದ ಆದ ಮನ್ಪುನವ್ವ ಅದು ನಿಕುಲು ರಡ್ಡು ಜನ ಅಂಜೋಕುಲುಪ್ಪುನಗ ಎಂತ ಆದ ಮಲ್ಪಡಮ್ಮ ಪೋಲೆ ಮಗ ಬೇಲೆ ಪೋಲೆಪ್ಪ ಎಡ್ಡ ಬಾಲ ತೀರು ಅಮ್ಮ ಅವ್ಳು ಸಾರ್ನಾಯಿ ಬೊಕ್ಕ ಯಾನ್ ಪೋದು ಪೇಂಟ್ ಹಾಕು ಐಕು ತುಂಬಾ ಕೆರಾಬ್ ಇದ ಇರಗಿಂಜ ಕಾಸಾತಿ ಬಾವಡ ಅಂತ ತೆತ್ತೊಂದು ಯಾನ್ ಕೊಡ್ದು ಸಂದಾವೆ ಆಯ್ತು ಮಲ್ಲ ದಾದಾ
ಈ ಸಂದವ ಸುರೂಕು ಆ ಕಾಮತೆರ್ನ ಅಂಗಡಿ 5 ಕಿಲೋ ಅರಿತೆ ತೊಂದೆ ಅವೇನು ಸಂದವು ಅಜಂತ ಮೋನೆ ತುಯರಾಪು ಚೆಂಕ್ ಹತ್ತುಮೆ ಊರಿ ಕೊರ್ಪೇರು ನಕ್ಲಿನ ಸುಲಿಗೆ ಮಲ್ಪೇರೆ ಬಲ್ಲಿಂಬೆ ಅವು ತಪ್ಪು ಆ ಇತ್ತಿಜಿಂದಂಡ ಇಡೀ ಇಡೀ ಆಸ್ಪತ್ರೆದ ಖರ್ಚು ಪೂರ ಆಯನೆ ತೂತೆ ಸುಡಲ್ಲ ಯಾನು ವಾ ಮೋನೆಡಿಕೆ ನೋಡು ಬೇಡ ಕಾಸು ಅತ್ ನಿಕ್ಲಿ ದಾಯಿ ಒಂದು ಮಾತು ಅರ್ಥ ಅಪ್ಪುಜಿ ಎನ್ನ ಕರ್ಮ ವಾರ ಉಂಟೆ ಇದು ಸಾಂಗೆ ದಿನಾಲ ಪನ್ನೆನೇ ಬಾನೊಂದು ಪುನ್ ಮಾರ್ಲೇನಕ ಒಂಜಿ ಸಾರಿಗಟ್ಟು ವನಸನ್ ಪೆರಲ ಬಿಟ್ರೆ ಅಜ್ಜಿ ಮಾರ್ಲಿ ಬಾಲೆ ನಮ್ಮೆ ಈ ಬಾಲ ಉಂಡು ಪೂ ಹೆಂಗೆ ಹೆಂಗೆ ಬರ್ತಿದ್ದೆ ಪೂ ಒಂದು ಕುಲ್ಲೇನು ಕಾಯಿಲೆ ಮಾರ್ಲಿ ನುಪ್ಪುದ ಬೆಲೆ ಚೋಕ್ಲೆ ಗೊತ್ತಾಪುಚಿ ಒಂದೇನು ಸಂಪಾದನೆ ಮಲ್ಪೊಡುದಂಡ ಏತ್ ಬಂಗುಂಡು ಮಕ್ಳೆ ಗೊತ್ತಾಪುಂಡ ವಿಜ್ಜಿ ಮಕ್ಳೆ ಬೊಬ್ಬೆ ಮಾಡ್ದಾಂಡು ಮಾತ ಮಾತ ಯಾನ್ಗೆ ಏನೊಂದು ಬರ್ತೀನಿ ಆತೆ ಮಾಮಿ ಇದು ಅದು ರುಪ್ಪು ಬುರ ಈ ನಮಗೆ ಇರ್ಕದೇನೆ ಹೌದು ಹಾಲಜ್ವೆ ಅವು ಎನ್ನ ಕೈ ತಾತು ಬೂರ್ನಿ ಈ ಅಪ್ಪ ಬತ್ತಾ ಯಾನಿತ್ತೆ ಬತ್ತಿನಾತ್ರೆ ಮಾಮಿ ಬಾವೆ ತುನ ಬಾವೆಲ ಮೂಲು ಬೆಚ್ಚೊಡು ಪೋಂದುಲ್ಲೇರು ನಾದಾಂಡು ಹಾಲಜ್ಜಿ ಯಾನೊಂಚೂರು ಪಾತೆರೆ ಆಗ ಈ ಕುಲ್ಲು ಯಾನ್ ಬಾಜಲ್ ಕನಪೆ ಬಾಜಿ ಅಲ್ದಲ್ಲ ಬರ್ಚಿ ಮಾಮಿ ಯಾನ್ ಬಣ್ಣಗನೆ ಪರ್ದು ಬತ್ತೆ ಇದು ಮಾಮಿನ್ ಚೊಲ್ಲೇರು ಅಲ್ಲ ಮಾಮು ಎಂಚೊಲ್ಲಾರು ಯಾನು ಬನ್ನಾಗ ಡಾಕ್ಟರ್ ನಡೆ ಪೋದೆ ಬತ್ತೀನಿ ಡಾಕ್ಟರ್ ಬಂಡೇರು ಆಯ್ನಾತು ಬೇಗ ಹುಷಾರಾಪರಿಗೆ ದಾಲ ಮಂಡೆ ಬೆಚ್ಚ ಮಲ್ಪನ ಬುರ್ಚಿಂದ ಬಂಡೇರು ಆಂಡ ಡಾಕ್ಟರ್ ಕೊಡ್ತೀರ ಮರ್ದನ್ ಮಾತ್ರ ದೇತವ ನೋಡು ಕೇಂಡತೆ ದಾಲ ಟೆನ್ಷನ್ ಮಲ್ಪೊರ್ಚಿ ಈರು ತುಂಬುದೆಲ್ಲ ಕನ್ನೆ ಹುಷಾರಾದ ಖುಷಿ ಖುಷಿ ರುಪ್ಪಾರ್ ಕೇಂಡತೆ ಮಾಮಿ ಓ ಇದು ಅದ ಮರ್ದು ಪೂರ ಖಾಲಿ ತಿಲಕೊಂಡು ಓ ಯಾನ್ ಮರತ್ತುಕೊಂಡು ಮಗ ಕನ್ನ ದಾದೆ ಮಾಮಿ ಹೆಂಗ್ ಕೊಂಚ ಫೋನ್ ಮಾಡ್ತಂದ ಯಾನ್ ಬಣ್ಣಗನೆ ಕನಪುಜ ಅಂದ ನಿಕ್ಲ ಏತಂದು ಮಗ ಯಾನ್ ಪನ್ಪುನು ದಾದೆ ಮಾಮಿ ಯಾಂದಲ್ಲ ಊರಿಯ ಏನ ಒಂಜಿ ಮರ್ಮ ಎಂದಾನೆ ಮಗಲ್ಲ ಕನ್ನೆತ ಮಾಮಿ ಮಾಮು ಗೊಂಜಿ ಮರ್ದೊಂಜಿ ಕನಪಿನ ವ್ಯವಸ್ಥೆ ಮಲ್ಪುಲಿ ಏನ್ರತೆ ಅವು ಮಗ ಅಮ್ಮ ಮರ್ದು ಯಾನ್ ಕನಪೆ ಯಾನ್ ಅಂಚಿಗೆ ಅಂಗಡಿ ಅಂಚಿಗೆ ಹೋಗ್ನು ಅಲ್ಲಿ ಬಡ್ದು ಬಂದಾಗ ಮರ್ದು ಕನಪೆ ಬೆಡಿಕಾಲಿಗೆ ಬೋದು ಬರ್ಪೆ ಓ ಬರ್ಪೆ ಅಮ್ಮ ರಪ್ಪ ಕನಪೆ ಇತ್ತು ಕನಪೆ 5 ನಿಮಿಷ ಬಾವೆ ಮರ್ತು ಕನವೇರತ ಆಯ್ ಕನಪೆ ಆ ಉಪ್ಪಾಡು ಮಗ ಡಾಕ್ಟರ್ ದಾದ ಪಂಡಿರಮ್ಮ ಮಾಮಿ ಯಾನಿತ್ತೆ ಮಾಮೂನ ಸಮಾಧಾನಗೋಸ್ಕರ ಆತೆ ಪಂಡಿನಾತ್ರಿ ಮಾಮಿ ಪಂಡ ಡಾಕ್ಟರ್ ಪಂಡೇರು ನನರಿಗೆ ಏತ ಖರ್ಚು ಮಾಡ್ತಿಂಡಲ್ಲ ಆತೆಗೆ ಅಂದ ಮಾಮಿ ನನಾರು ಇಂಕ್ಲೋಟಿ ಏತ್ ದಿನ ಉಪ್ಪೇರ ಆತ ದಿನ ಪುರ್ಲುಡೆ ತೂಕ ಮಾಮಿ ಮಾಮಿ ಈರ್ನ ಪರಿಸ್ಥಿತಿ ಹೆಂಗೆ ಅರ್ಥ ಆಪುಂಡು ಅಂದ ಮತ್ತೆ ಧೈರ್ಯ ಜೊತೆ ಮಾಮಿ ಎಂಚಿನ ಇತ್ತಿನಲ್ಲ ಎಂಡ ಪನ್ಲೆ ಎಂಕ್ ಫೋನ್ ಮಲ್ಪುಲೆ ಅಂಡ ಇರ ಮಗಲು ಸೇರಿದಾಲ ಇರ ಮಂಡೆ ವೆಚ್ಚ ಮಲ್ಪೊಚ್ಚಿ ಯಾನಿತ್ತ ಇಡಿ ಬಾಣ ಪಿದಾಟ್ನಾಗ ಪೊಪ್ಪಣ ತೂಪೆ ಬರದು ಏನಂದಿಗೆ ಬರ ಬಿದಾಡಿಯಲ್ ಯಾನೆ ಬುರ್ಚಿ ಬನ್ನಿ ದಯ ಬಂಜಿನಾಲತೆ ಬರ್ಪಿನ ಸಾದಿಲ ಸಾರಿ ಇಜ್ಜಲ್ಪ ಬಕೈತೆ ವೆದಾರೆಂಚಿನ ನೀರೇ ಗೊತ್ತುಂಡತೆ ಮಾಮಿ ಈರ್ ದಾಲ ಟೆನ್ಷನ್ ಮಲ್ಪೊಡ್ಚಿ ಕೇಂಡತೆ ದಾಲ ಅಗತ್ಯ ಎತ್ತಂಡ ಎಂಕ್ ಫೋನ್ ಮಲ್ಪುಲೆ ಯಾನ್ ಬರ್ಪೆ ಯಾನ್ ಪಿದಾಡುವೆ ಮಾಮಿ ಅವು ಮಗ ಮಾಮು ಯಾನನ ಪಿದಾಡುವೆ ಎಲ್ಲ ಮೀನಿ ಬತ್ತ ತೂದು ಪೋಪೆ ಕೇಂಡತೆ ಅನ್ನ ಪೂರ ನೆನಪುಂಡತೆ ಮರ್ದ ಸಾರಿ ದೆತೋನ್ಲೆ ಬಂಜಿಗೆ ಸಾರಿ ತಿನ್ಲೆ ದಾಲ ಟೆನ್ಷನ್ ಮಲ್ಪೊರ್ಚಿ ಕೇಂಡತೆ ಬರ್ಪೆ ಮಾಮಿ ಪಿದಾಡುವೆ ಮಾಮಿ ದಾಲಜ್ಜಿ ನೀರಿಗೆ ದಾಲಜ್ಜಿ ಗೀತಕ್ಕ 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 ರಮೇಶೇನಾ ನಾನಮ್ಮ ರಡ್ಡ ಆಟದಡೆಗೆ ದೀಪ ಬಡಿತೇನೆ ಸರಿ ಅತ್ ಇರ್ನ ಮಗಟ ನಿತಿಂಡ ಬಂಡಿನಿ ಒಂಜಿ ದೀಪ ಪತ್ತೊಂಬಲ ಇಲ್ಲ ಬೋದೊಂದು ಆ ಎಲೆ ದೋಸ್ತಿನಗ್ಲೆಲ್ಲ ಒಂದು ಬಾರ್ದಂಚಿ ಬೋಂದುಲ್ಲೆ ಅವತ್ತಂದೆ
ಕ್ಲಬ್ಬುದ ಬ್ಯಾಜಿಲ್ಲ ತಿಕ್ಕ ಒಂದಿ ಯಾನ್ ಅವೇನಾಣ್ಲೊಂಜಿ ದೆತ್ತದಿಲ್ಲ ಮಾರ ಬಂಡೆ ಬೊಕ್ಕ ಸೀನ ನೆಂಚೊಲ್ಲೇರಿ ಅಲ್ಲ ಚೈದೇರ ಸೀನಣ್ಣ ಓ ಸೀನಣ್ಣ ಎಂಚೊಲ್ಲರಿ ಮರ್ದುಪುರ ದೆತೊನೊಂದುಲ್ಲಾರತ ದೆತೊಲ್ನೆ ಈರು ಹುಷಾರ ಪಾರು ಹುಷಾರಾದ ದುಮ್ಮುದಲ್ಲ ಕನಿ ಈರು ರಂಗಸ್ಥಳಗೂ ಕೂಡ ಬರೋಡು ಮಾತಾ ಕಲಾವಿದರನೊಟ್ಟಿಗೆ ಈರು ಕೂಡ ತೋಜೋಡು ಗೊತ್ತಾಣತೆ ದಾದಕ್ಯಾ ಎಂಚಿ ಕರ್ಮುಗಿಯ ತೋಜೋಡು ಈತ್ ಯಾವಂದಿನೇಕ ಈತ್ ಯಾವಂದಿನೇಕ ರಾತ್ರಿ ಅಂದಿಜ್ಜಿ ಪಗಲಿಂದಿಜ್ಜಿ ಆಟ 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 ಬಂದು ಇಡೀ ಜೀವಮಾನಲ್ಲ ಗಡಿದೆತ್ತೇರು ಡಾಕ್ಟ್ರ ನಮ್ಮನೆ ಬಾಯಿಗೆ ನೀರು ಮೈತು ಬಂಡೇರು ಪೋಚಿ ಆಟಗೂ ಪೋಚಿ ನಿದ್ರೆ ಗಜನೊಚ್ಚಿ ಇನ್ನ ಆರೋಗ್ಯ ಹಾಳಾವೊಂದುಂಡು ಕೇಂದ್ರ ಬೇರು ಇತ್ತೆ ತೂಲ ಎಂಕ ಕರ್ಮ ಕೊರ್ಪಿನಿ ದೇಹ ಬಕ ಈ ಪಂಡತೈತೆ ಕಲಾವಿದರು ಅಕ್ಕಲುಲ್ಲೇರು ಮುಕ್ಕಲುಲ್ಲೇರು ಓಲ್ಲೇರಿಯ ಕಲಾವಿದರು ನಿನ್ನ ಒಂಜು ವರ್ಷ ಮೇರು ಬೂಲ್ ಜತ್ತದು ಏರಾಂಡಲ ಒರಿ ಬತ್ತು ಕೇಂಡರ ಅಕ್ಕ ಸೀನ ನೆಂಚ ಉಳ್ಳೇರ್ದು ಕೇಂಡರ ಕಲಾವಿದರಿಗೆ ಪಾತೆರ ಚೆಂಡಗಿ ಅತ್ತೆ ಗೀತಕ್ಕ ಈರ್ ಬೇಜಾರು ಮಾಡ್ಕೊಂಡ ಸಮನೆ ಅಂಡ ಮೇರು ಒಂಜಿ ರಂಗಸ್ಥಳಗೂ ಪೋನಾಗ ಒಂಜಿ ಅಭಿಮಾನಿಲು ಏತೊಂಜಿ ಖುಷಿಟ್ಟು ಬೊಬ್ಬೆ ಮಾಡೊಂದಿತ್ತೇರು ಗೊತ್ತುಲೆ ಅದೇ ಕೊಂಜಿ ಏತ್ ಕಡೆ ಸನ್ಮಾನ ಆತಂಡಿಯೇ ಅಂದು ಸನ್ಮಾನ ಆತಂಡಿಯಾ ಅಲ್ಲ ಆ ಗೋಣಿಡ್ ಕಟ್ಟದಿತ್ತೆ ಮಾತ ಸನ್ಮಾನ ಅನ್ಲ ಸನ್ಮಾನ ಆತಂಡಿಗೆ ಸನ್ಮಾನ ಪಾಕ ಆತಂಡು ಅಂಡ ಇನಿಕಲ ಒಂಜಿಕಿಲ ಅರಿಕಿ ಅನ್ಭಂಗ ಬರೋದಿಲ್ಲ ಗೊತ್ತುಂಡ ಸನ್ಮಾನಗೆ ರಂಗಸ್ಥಳಡು ಮಲ್ಲ ಕುಬೇರೆ ಇಲ್ಲಡು ಕುಚೇಲಡ್ಲ ಕಡಬೆ ಎಂಚಿನೇಕ್ ಬೋಡು ಎಂಚಿನೇಕ್ ಈ ಮಾನದಿಗೆ ಮೇರು ಆ ಕಲಾಪ್ಪನ ಸೇವೆ ಮಲ್ತು ರಂಗಸ್ಥಳ ನಲ್ತೊಂತಿನಾರ ಅಂದು ಅಂಡ ಮೇರೆಗೂ ಓಲ್ಲ ಸನ್ಮಾನನಗ ಎಂಕುಲು ಈ ಊರ್ದಕುಲು ಮಾತಾ ಜವನೇರ ಬಾರಿ ಖುಷಿಟ್ಟು ಬನ್ನೊಂದಿತ್ತ ಎಂಕಲ್ನ ಊರ್ದ ಸೀನನ್ನಗ ಸನ್ಮಾನ ಅನ್ನೆಂದು ಎಂಕುಲು ಬಚ್ಚಲಿಲಕ ಓಲೋಲು ಅಂಗಡದ ಬಾಕಿಲಿ ತಿರ್ಗೊಂತಿನಾರೇನು ಎಂಕ್ಲಿನ ಲೆತ್ತೊಂಬೋದು ಒಂಜಿ ಊರುಡು ಒಂಜಿ ಸಂಘ ಮಲ್ತದು ವರ್ಷಲ ಒಂಜಿ ಸತ್ಯನಾರಾಯಣ ಪೂಜೆಲ ಆಟ ಆಯರ ಕಾರಣನೇ ಒಂದುವೆ ಸೀನನ್ನೇ ಪ್ರತಿ ವರ್ಷಲ ಎಂಗಲೊಟ್ಟಿಗೆ ಇತ್ತಿನಾರು ಮೇರು ಅಂಡ ಈ ವರ್ಷ ಮೇರೆಗೆ ಇಂಚಾದುಂಡು ಈ ಪರಿಸ್ಥಿತಿ ವಾ ಕಲಾವಿದರಿಗೆಲ್ಲ ಬರ್ರೆ ಬಲ್ಲಿ ಅಂಡ ಒಂಜಿ ಪನ್ಪೆ ಗೀತಕ್ಕ ಆರು ನಿಜವಾದ ಕಲಾಪೆನ ಸೇವೆ ಮಲ್ತೊಂತೀನಿ ಅನ್ನಂದ ಅಂಡ ಆ ಕಟೀಲ್ ದಪ್ಪೆ ಕಣ್ಣು ಬುಳ ಇರ್ನಾಂಡ ಒಂಜತ್ತೊಂಜಿ ದಿನ ಆರು ಹುಷಾರಾದ ಕೂಡ ಬರ್ಪೇರಿ ಖಂಡಿತ ಬರ್ಪೇರಿ ಇಂದು ಎಂಕ ಪೊರ್ತಾಂಡೆ ದೀಪ ಕೊರ್ಲೆ ಇಂದು ಇರು ಪೂಜೆಗೆ ಬಲೆ ಅವಳು ನಮ್ಮ ಬಟ್ರೆಡ ಪಂಡದು ಮೆರ್ನ ಪೂದಾರೊಂಜಿ ಪ್ರಾರ್ಥನೆ ಮಲ್ಪದೊಂಜಿ ಎರಡ ಪ್ರಸಾದ ತೋನ್ಗ ಬಲೆ ಎಂಕ ಪೊರ್ತಾಂಡೆ ಪೂಜೆ ಪೊರ್ತಾಂಡೆ ಬಲೆ ಬಲೆ ಬರ್ಪೇನ್ ದೇ ರಮೇಶ ಆತ ಪಂಡಿ ಬಕ್ಕ ಇಂಕ ಪೋಂದೆ ಕುಲ್ಲರ ಆಪುಜಿ ವರ್ಷಲ ಇರು ಪೋಂದ್ ಇತ್ತಿನತ್ತ ಯಾನ್ ಅಪ್ಪೆ ಕೈ ಮುಗಿದ್ದು ಪ್ರಸಾದ ಪತ್ತೊಂದು ಬರ್ಪೆ ಅವೇ ಜಪ್ಪುಲೆ ಅವೇ ಬೇಗ ಬರ್ಪೆ ನೇತ್ರೇ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯುಳ್ ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಕೈ ಮುಗಿದಂಬುಜಾತನ ವಾಣಿಯರ ಪಾದಾಂಬುಜಗಿ ಪೊಡ ಮಡುತ್ತ ಬಿಡಿ ಕಥಾಮೃತ
ಅಪ್ಪಿ ಉಳ್ಳಾಲ್ದಿ ಕಣ್ಣು ಬುಲಾಯರಮ್ಮ ಇರು ಇದೆ ಇದು ಹುಷಾರಾಯರಿ ಹುಷಾರಾಯರಪ್ಪ ಹುಷಾರಾಯರಿ ಹುಷಾರಾಯರಪ್ಪ ಇತ್ತೆ ಎಂಡ ಭಟ್ರು ಬಂಡಿಯೇ ಇತ್ತೆ ಬಂಡಿನ ಹತ್ರ ಕಲಾ ಮಾತಿನ ಕೈತಲೆ ಮಾತೆರ್ಲ ಬರ್ಪೀರ್ಗೆ ಅಣ್ಣ ಕಲಾ ಮಾತೆ ಮಾತ್ರ ಕೆಲವೇರ್ನ ಕೈ ತಲುಪುವ ಪುನಿಗೆ ಅವು ಎಂಕಿನಿಗೆ ನಿಜ ಅಂಡಿಯೇ ನಿಜ ಅಂಡಿ ఎన్న తప్పండప్ప అనిపించిన ఈ ఆటోకు పోడు ఆటోడు వేషం మల్పోడు మాత జనకల్ ఎదురులో మళ్ళా పుగారు తినికేనాడు అవి నేను అప్పిన ప్రసాద కన్నా ఇదప్ప అప్పి ఉಳ್ಳాల్సిన ప్రసాద పీఠుడు మల్లిగెదలంకారుడు పూత పూజ కై కొనున ಕಟಿಲೇಶ್ವರಿಯೇ. ಕೆಲವು ವರ್ಷದ ತುಂಬು ರಂಗ ಕಲಾವಿದರನ್ನ ಬದುಕಿದ ಪರಿಸ್ಥಿತಿ ಇಂಚೆ ಆಂಡ ಕಾಲ ಬದಲಾಯಿ ಲೆಕ್ಕನೆ ಕಲಾವಿದರ್ಲ ಬದಲಾಯಿರಿ, ಕಲಾ ಪೋಷಕರ್ಲ ಬದಲಾಯಿರಿ, ಅಭಿಮಾನಿಲ್ಲ ಬದಲಾಯಿರಿ. ಕಲಾ ಸರಸ್ವತಿನೇ ಪ್ರಾಮಾಣಿಕವಾದ ಸುಗಿಪುನ ಕಲಾವಿದರಿಗೆ ಏಪುಗಲ ಲಕ್ಷ್ಮಿ ಸ್ವರೂಪಡು ಸಕಾಯ ಮಲ್ಪುನ ಕಲಾ ಪೋಷಕರು ಖಂಡಿತ ಒಲಿವೆ. ತೃಪ್ತಿ ಕಲಾವಿದರನ್ನ ಈ ಒಂಜಿ ಚಾತುರ್ಪು ನಿಕಲಿಗೆ ತೃಪ್ತಿ ಕೊರ್ತುಂಡ ಕೈಟು ತೋಜಾವಲಿ ಸೋಲ್ಮೇಲು ಬದಲೇ ಒಂಜಿ ಯಕ್ಷಗಾನ ಬಂಡ ಖಾಲಿ ಒಂಜಿ ಕಲಾ ಪ್ರಕಾರ ಮಾತ್ರತ್ತು ಅವು ಆಯದ ರಂಗಸ್ಥಳೊಟ್ಟು 14 ಲೋಕ 7 ಲೋಕಲೇನು ತೋಜವನಂಚಿತ್ತಿನ 17 ಪುರಾಣನು ತಿರಿಪೋನಂಚಿತ್ತಿನ ಒಂಜಿ ಅದ್ಭುತವಾಯಿನ ಒಂಜಿ ಕಲಾ ಪ್ರಕಾರ ಆ ಒಂಜಿ ಯಕ್ಷಗಾನದ ಕಥೆಯನ್ನು ದುಂಬುಡ್ದಿ ಒಂದು ಪೊರ್ಲುದಂಜಿ ತುಪಾರಿಕೆ ಮಲ್ತೇರು ಐಟ್ಲ ನಮ್ಮ ತುಳುವೆರಿಗೆ ಯಕ್ಷಗಾನ ಪಂಡ ಖಾಲಿ ಆತು ಮಾತ್ರ ಅಲ್ಲತ್ತು ಕಟೀಲ್ದ ಅಪ್ಪನ ಒಂಜಿ ಸೇವೆ ನರ್ತನ ಸೇವೆ ಯಕ್ಷಗಾನ ಸೇವೆ ಕೊಂಡಂದಾಂಡ ಕರಿದು ಪೋಪಿನ ಜೀವನ ಒರಿತು ಕೊಡ್ತೀನಿ ಅಂಚಿತನ ವೇತೋ ಕತೆ ಕೊಲ್ಲುಂಡು ಅಂಚಿತ್ತಿನ ಒಂಜಿ ಎಡ್ಡೆ ಕಥೆನ್ ಕೊರಿಯರು ಎಂಚಾತನಂದು ಕೇನು ಐದು ಮುನಿಕಲ್ಲ ಪುದರ್ವನ ಪ್ರಶಾಂತ್ ಭಾರ್ಗವಿ ಶೆಟ್ಟಿ, ಹಂಸಿಕಾ ಶೆಟ್ಟಿ, ಸಚಿನ್ ಪೂಜಾರಿ ಉಪ್ಪಳ, ಅರುಣ್ ಶೆಟ್ಟಿ ಮಂಗಳದಿ, ಅನಿಶಾ ಕುಡ್ಲಾ, ಮನೀಶ್ ಶೆಟ್ಟಿ ಸಂತಡ್ಕ, ನರೇಂದ್ರ ಸರಿಪಲ್ಲ, ಮುಖೇಶ್ ಶೆಟ್ಟಿ ಆಕಾಶ್ ಭವನ. ಅಣ್ಣ ತೆಲಿಕೆದ ಬೊಳ್ಳಿ ಇತ್ತೆ ಇರ್ನ ವಿಚಾರ ಪನೊಳ್ಳೆ. ತೃಪ್ತಿ ಕಲಾವಿದರಿಗೆ ನಮಸ್ಕಾರ. ಯಕ್ಷಗಾನ ನವಿನನ್ನೆ ಪಂಡ್ಲೆಕನೆ ಅವೊಂಜಿ ಆ ಪ್ರಕಾರಡು ನಮ್ಮ ಇಜ್ಜಂದಿನ ದಾದಾಂದಕ್ಕೇನು ನಂಜಿನ ಪ್ರಕಾರ ಪ್ರತಿ ಒಂಜಲುಂಡು, ಸಂಗೀತಗೂ ಸಂಗೀತ ಉಂಡು, ನಾಟ್ಯ ಉಂಡು, ವೈಭವ ಉಂಡು, ಬಣ್ಣಗಾರಿಕೆ ಉಂಡು, ಪ್ರತಿಯೊಂಜಲು ಇತ್ತಿನೊಂಜಿ ಮಹಾನ್ ಕಲೆ. ಆ ಯಕ್ಷಗಾನ ಕಲಾವಿದನ ಸುತ್ತ ಒಂಜಿ ಪಾತ್ರವನ್ನು ಸೃಷ್ಟಿ ಮಲ್ತದು. ಆ ಇಲ್ಲದ ಸಂಸಾರದ ಬೇನೇನು ಐದು ಬಕ್ಕ ಆ ಯಕ್ಷಗಾನಗೂ ಏತ್ ಪವರ್ ಉಂಡು ಬಂದು ತೋಜಾಯಿನ ಒಂಜಿ ಸ್ಕ್ರಿಪ್ಟ್ ಎಂಕ್ಲೆಗೆ ಮಸ್ತ್ ಇಷ್ಟ ಆಂಡ್. ಯಕ್ಷಗಾನ ಕಲಾವಿದೆ ಅರುಣ್ ಇಂಟ್ರೊಡ್ಯೂಸ್ ಮಲ್ಪನಾಗ ಒಂಚೂರು ಕೊಡಲ ಆರು ಆ ರಂಗಸ್ಥಳಡು ಮಲ್ತಿನ ಆ ಮಲಮಲ್ಲ ಪಾತ್ರಲು ಬೊಕ್ಕ ಅರ್ನ ಯಕ್ಷಗಾನದ ವೈಭವನು ಆರು ಏತ್ ಮಲ್ಲ ಒಂಜಿ ಕಲಾವಿದೆ ಬಂದು ಒಂತೆ ಪಾತೆರಡು ಎಸ್ಟಾಬ್ಲಿಷ್ ಮಲ್ತನ ಕೊಡಲ ಒಂಜಿ ವೆಯ್ಟ್ ಬೈದವು ಅವು ಆರು ಹುಷಾರಿಜ್ಜಂದಿನ ಒಂಜಿ ವ್ಯಕ್ತಿ ಲೆಕ್ಕನೆ ಅವಳು ಯಕ್ಷಗಾನ ಕಲಾವಿದೆ ಒಂಜಿ ಆತು ಪುದರ್ಪೋಯಿನ ಯಕ್ಷಗಾನ ಕಲಾವಿದೆ ಬಂದು ಒಂಜಿ ಎಸ್ಟಾಬ್ಲಿಷ್ ಆತುಂದಾಂಡ ಕುಡಲ ಆರು ಲಕ್ಕೆರ ತೀರ್ಜಿನಲ ಚೆಂಡದ ಪೆಟ್ಟಿಗೆ ಲಕ್ಕದು ಅಂತನಾಗ ನಂಗೆ ಮೇ ಇರ್ಮನೆ ಆಯ್ತು ಐನು ಬುಳೆಪ ಹೊಡಿತಾನೆ ಆಡ ಮಾತೆರ್ಲ ಎಡ್ಡೆ ಮಲ್ದಾರ ಕಲಾವಿದರು ಅನುಷಾ ಅವಡು ಬೊಕ್ಕ ಪ್ರತಿಯವರಿಲ್ಲ ಅರುಣ ಅವಡು ಪ್ರತಿ ಮಾತೆರ್ಲ ನಿಖಲ್ನ ಪಾತ್ರನು ಅಚ್ಚುಕಟ್ಟಾದ ಮಲ್ದಾರ ನನ್ನೆಲ್ಲ ಒಂಥ ಸ್ಟ್ರಾಂಗ್ ಸಬ್ಜೆಕ್ಟ್ ಕುಡಲ ಸ್ಟ್ರಾಂಗ್ ಒಂದು ಎಡ್ಡೆ ವಿಷಯ ಯಕ್ಷಗಾನ ಕಲಾವಿದನ ಸುತ್ತ ಯಕ್ಷಗಾನದ ಚೆಂಡೆಕೇನಾಗ ಅವು ಒಂದು ಯಕ್ಷಗಾನಡು ಬಣ್ಣ ಪಾಡ್ದಿನ ಆಗಿ ಏತ್ತು ದೂರಡು ಚೆಂಡೆ ಬುಟ್ಟನಲ್ಲ ಅವು ಫಸ್ಟ್ಕೇನು ಯಕ್ಷಗಾನ ಕಲಾವಿದ ಓಲ ಆಟ ಉಂಡು ಅವು ನಮ್ಮಲ್ಲಿ ಅಂಚಿನ ಆ ಚೆಂಡದ ಪೆಟ್ಟಿಗೆ ಅವು ಇತ್ತು ಒಂಜಿ ದಾದ ಇಟ್ಟೊಂಜಿ ಆಕರ್ಷಣೆ ಉಂಡು ಒಂದು ಪನೆರ ಸಾಧ್ಯಜ್ಜಿ ಚೆಂಡದ ಪೆಟ್ಟು ಅಂಚಿನ ಯಕ್ಷಗಾನನು ಒಂಜಿ ನೆನಪು ಮಲ್ತಾರೆ ನಿಕ್ಲೆಗೆ ಅಭಿನಂದನೆಲು. ನೆಕ್ಸ್ಟ್ ನೆಕ್ ಕೂಡ ಎಡ್ಡೆ ಮಲ್ಪಲಿ ಗುಡ್ಲಾಕ್ ಇರ್ ಕೊಡೊಂಜಿ ಸಾಲು ಪನೋಡು
ಪಾತೆರತ್ತು ಯಕ್ಷಗಾನದ ಬಗೆಟ್ಟಿ ಯಕ್ಷಗಾನದ ಭಾಗವತಿಕೆ ಬಾರಿ ಪುರ್ಲುದ ಸೊರಟು ಭಾಗವತಿಗೆ ಅಲ್ಲಿ ಬರೋಲ್ಲ ದಮ್ ಮಂಡೆಚರ್ನ ಚಿತ್ತಿನ ಸೊರೊಂದೆ ಪುನರ್ ಒಂಜಿ ಭಾಗವತಿಗೆ ಸಾಲ ಸಡನ್ ಅಟ್ಯಾಕ್ ಮಾಡ್ತಾನೆ ಅವಂದೇ ಧೈರ್ಯ ಮಾಡ್ತೀನಿ 14 ಸರ್ತಿದಾನ ಯಕ್ಷಗಾನ ಭಾಗವತಿಗೆ ಮಲ್ದೆ ಬಟ್ ಯಾನು ಸಂಪೂರ್ಣ ಕಲ್ತದ್ದು ಮಲ್ದಿನತ್ತು ಮಂಬಾಡಿ ಸುಬ್ರಹ್ಮಣ್ಯ ಭಟ್ರನೊಟ್ಟು ಕುಲ್ದು ಒಂಜಿ ರಡ್ಡ್ ಸರ್ತ್ಯದನ್ನ ಒಂಜಿ ಪ್ರಾಕ್ಟೀಸ್ ಮಲ್ತೀನಿ ಬೊಕ್ಕ ಪುಲ್ಯ ಲಕ್ಷ್ಮೀನಾರಾಯಣ ಶೆಟ್ಟರು ಅಂತೆ ತಾಳ ಮಟ್ಟು ಮತ್ತು ಕಲ್ಪದಿರು ಇತ್ತ ಕಂಪ್ಲೀಟ್ ಮರೆತು ಬಿಡುತ್ತೆ ಅತಿ ಬೇಗಡೆ ಒಂಜಿ ಶನಿವಾರದಾನಿ ಒಂಜಿ ಶೋ ಉಂಡು ಒಂಜಿ ಯಕ್ಷಗಾನ ಬೊಕ್ಕ ಒಂಜಿ ನಾಟಕ ಹೊಸ ನಾಟಕ ಹೈಟ್ ಖಂಡಿತ ಭಾಗವತಿಗೆ ಮಲ್ಪೆ ಅಂತ ಬಂತೆ ಅತಿ ಶೀಘ್ರ ಸೆಪ್ಟೆಂಬರ್ ತಿಂಗಳದ ನಾವು ಬುಕ್ ಆತನ ಅಪ್ಪಗ ಭಾಗವತಿಗೆ ಮಲ್ಪ ಇತ್ತೆಂಕ್ ಇಜ್ಜಿ ಹೂಲ ನೆನಪಿಜಿ ಪಂಡಿ ಬೊಕ್ಕ ಎಲ್ಲ ಹಿಂಗೆ ನೆರ್ರೆವಲ್ಲಿ ಯಕ್ಷಗಾನ ಕಲಾವಿದರು ಆರು ಒಟ್ಟಾರೆ ಬಂಡೇರು ಚಂದು ಮರೆತು ಹೋತನು ಲಿರಿಕ್ಸೇ ಮರೆತು ಹೋತನು ಓಕೆ ಧನ್ಯವಾದ ಸ್ವಲ್ಪ ವಿಜಯಣ್ಣ ನಮಸ್ಕಾರ ಮಾತಾರೆಗಳ ಎಡ್ಡೆ ಸ್ಕ್ರಿಪ್ಟ್ ಕೊರಿಯಾರ ಒಂಜಿ ಕಲ್ಪನೆ ಅವು ಅರುಣ್ಯರು ಬೆಡ್ಡದ ಲಕ್ಕನಾಗ ರಡ್ ಸೈಡ್ ಹಿಡ್ದು ವೇಷ ಬರ್ಪುನ ಐಟ್ ಆರು ಒಂಜಿ ಮೂಡ್ ಬತ್ತದ ನಲಿಪನ ಕಲ್ಪನೆ ಎಡ್ಡೆ ಕಲ್ಪನೆ ಬಕ್ಕ ಸ್ಕ್ರಿಪ್ಟ್ದ ಅಕ್ಕೇರಿಗೆ ಪ್ರೇಕ್ಷಕಗೆ ಕಲಾವಿದ ಗೌರವ ಕೊರಿಯರ್ ಪ್ರೇಕ್ಷಕ ಕೊರಿಯರ್ ಕಲಾ ಪೋಷಕ ಕೊರಿಯರ್ ಅವು ಎಡ್ಡೆ ಒಂಜಿ ಸಂದೇಶ ದಾದ ಕಲಾವಿದಾಗ ರಂಗಭೂಮಿ ಏಪಲ ಅನ್ಯಾಯ ಮಲ್ದಿನ ಇಚ್ಚಿ ಕಲ್ಪನೆ ತಪ್ಪು ಕಲ್ಪನೆ ಉಂಡು ನಾಟಕ ಪೋಯಿನ ಹಾಳಾಪೆ ಅಂಚಾಪೆ ಇಂಚಾಪೆ ಅಂದರೆ ಸ್ವಯಂಕೃತ ಅಪರಾಧೋಡು ಮಾತ್ರ ಕಲಾವಿದೆ ಬೇನೆ ತಿಂದುಪು ರಂಗಭೂಮಿಡು ಪ್ರೇಕ್ಷಕ ಏಪಲ ಕಲಾವಿದಾಗ ಅನ್ಯಾಯ ಮಲ್ದಿಜೆ ಕಲಾ ಪೋಷಕೆ ಅನ್ಯಾಯ ಮಲ್ದಿಜೆ ಆ ಒಂಜಿ ಸಂದೇಶನ ಎಂಡ್ಗೆ ಕೊರಿಯರ್ ನಿಕುಲು ಪ್ರೇಕ್ಷಕ ಏಪಲ ಕೈ ಬಿಡ್ತಿಜೆ ಕಲಾ ಪೋಷಕರು ಕೈ ಪತ್ತುವೇರು ಪನ್ಪುನ ಎಡ್ಡೆ ಸಂದೇಶ ಅರುಣ್ಯರ್ನ ಎಡ್ಡೆ ಆತನ ಅನೀಶನ ಸೂಪರ್ ಸಚಿನ್ ಬೊಕ್ಕ ರೆಡ್ ಶರ್ಟ್ದಾರ ಅಂದ್ ನಿಕಲ ಏತ್ ಅವಕಾಶ ಉಂಡು ಆಯ್ತು ಗಂಭೀರವಾದ ಅಭಿನಯದ ಇರ್ನ ವಾಯ್ಸ್ ಡೈಲಾಗ್ ಡೆಲಿವರಿ ಸೂಪರ್ ನರೇಂದ್ರ ಇರ್ನ ಅವಕಾಶ ರೆಡ್ಡೆ ಬಳಕೆ ಮಲ್ದಾರ ಬಟ್ ಟೋಟಲ್ ಇಡೀ ಸ್ಕ್ರಿಪ್ಟೆಡ್ ಆ ಒಂಜಿ ಸನ್ನಿವೇಶ ಓ ಲಕ್ಕು ನಂಚಿನ ಬೆಡ್ ಹಿಡಿದು ತಿರ್ತುಬೂರ್ದಾರು ಶೋಕ್ ಆತಂಡವು ಎಡ್ಡೆ ಆತ ನೆಕ್ಸ್ಟ್ ನಲ್ಲ ಎಡ್ಡೆ ಸ್ಕ್ರಿಪ್ಟ್ ನಿರೀಕ್ಷೆ ಮಲ್ಪ ಗುಡ್ ಲಕ್ ಸ್ವಲ್ಪಲು ಈ ಪೊರ್ತು ನಮ್ಮ ಪ್ರಾಯೋಜಕರೇನು ಅವರ ನೆನಪು ಮಲ್ಪಡು ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮೆಕಾಯ್ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ BA ಪ್ಲೈವುಡ್ ಮಕ್ಕಳೇ ಮಾತಾಡ್ಕಲ್ಲ ಸೊಲ್ಮೇನ್ ಬನ್ನೊಂದು ತೀರ್ಪುಗಾರರಿಗೆ ಕಲಾವಿದರಿಗೆ ಪ್ರಾಯೋಜಕರಿಗೆ ತಂತ್ರಜ್ಞರಿಗೆ ವಿಶೇಷವಾದ ತೂಪಿನಂಚಿತ್ತಿನ ನಮ್ಮ ಟಿವಿನ ಬೊಲಿಪಾವನ ಪ್ರಚನ ಮಾತ ಬಂಧುಗಳಿಗೆ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು